ಸಾರಾಂಶ ಪ್ರಸಾರವಾಯಿತು. ಆಕಾಶವಾಣಿ ಮಂಗಳೂರು. ಪದರಂಗಿತ ಪ್ರಸ್ತುತ ಮಲ್ಪುವೆರು ಅಕ್ಷತಾ ರಾಜ್. ಪಡ್ಡೆ ಬಾನರಂಗೇರುನ ಈ ಬಯ್ಯ ಪೊರ್ತುಡು ಮಾತೆರೆಗ್ಲ ಸೊಲ್ಮೆ ಸಂದೈತ ಮಲ್ತೊಂದು ಒಂಜಾತ ವಿಚಾರನು ಪಟ್ಟು ನೀರ ಬೈಕೊಂಡು ಪದರಂಗಿತ ಚಾವಡಿಗೆ ಬತ್ತೆ ಬಂದುಲೆ. ಹಿತೆ ಮಾತ ಮೊಬೈಲ್ ಯುಗ ತುಲೆ ಇಂಚಿಪ್ಪ ಎನ್ನ ದೋಸ್ತಿ ಅವ ಮೊಬೈಲ್ ನೆಟ್ಟುಡು ತೂದು ಆನ್ಲೈನ್ ಪರ್ಚೇಸ್ ಪಂಡದು ಒಂಜಾತ ಕಾಸನು ಬ್ಯಾಂಕ್ ಅಕೌಂಟ್ ಹಿಡ್ದು ಕಡಪುಡ್ದು ಮೊಬೈಲ್ಗೆ ಆರ್ಡರ್ ಕೊರಿ ಕಡಮ್ಮೆ ಕಿರೆಯಗೂ ಮೊಬೈಲ್ ತಿಕ್ಕಂಡು ಪಂಪಿಕು ಸಿಟ್ಟಿತ್ತೆ. ಮೊಬೈಲ್ ಒಂಜಿ 2 ತಿಂಗಳು ಸರಿ ಇತ್ತುಂಡು. 5 ಬೊಕ್ಕ ಮನಿಪ್ಪಂದೆ ಕುಲ್ಲಿನ ಮೊಬೈಲ್ ಪಾತಿರ್ನೇನೆ ಇಜ್ಜಿ. ಮೊಬೈಲ್ ಪೆಟ್ಟಿಗೆ ಇತ್ತಿನ ನಂಬರ್ಗು ಫೋನ್ ಮಲ್ತುಂಡ ಸುದ್ದಿಲ್ಲ ಇಜ್ಜಿ. ಕೇಸ ಅಂಡಲ ಪಾಡಲಿ ಪಂಡ ಆಯ್ಡ ಬಿಲ್ ಇಜ್ಜಿ. ಅಪಗನೆ ಆಯಗ ತೆರೆದಿನೇ ಆಯ ಸೋತುಗು ಪೋಯೇ ಪಂಡದು. ಇಂಚಿತಿನ ವಂಚನೆಗೆ ಬಲಿಯಾದ ಪೋಪುನ ಇಟ್ಟ ನಮಕ್ ತಿರಿಯನೇ ಇಜ್ಜಿ. ಒಂದು ಎನ್ನ ದೋಸ್ತಿನ ಮೊಬೈಲ್ದ ಕತೆ ಮಾತ್ರ ಅತ್ತು. ನಮ್ಮ ನಿತ್ಯ ಜೀವನಡು ಅವೇತೂ ಇಂಚಿತಿನ ಮೋಸನು ನಮ್ಮ ಕಣ್ಣೆಡು ತೂದಿಪ್ಪುವ ಅತ್ತಂಡ ಇಂಚಿತಿನ ಮೋಸದ ಜಾಲಡು ನಮ್ಮನೇ ತಿಕ್ಕದ ಬೂರ್ನವಲ ಇಪ್ಪು. ಗ್ರಾಹಕ ಹಿತರಕ್ಷಣಾ ವೇದಿಕೆ ಶುರುವಾದಿತ್ತದು. ಹಿತರಕ್ಷಣೆ ಆವಡು ಪಂಪಿನ ತೊಟ್ಟುಗು ಗ್ರಾಹಕ ಅದು ನಮ್ಮ ಹಕ್ಕದಾದ ಪಂಡದು ನಮ್ಮ ದುಂಬು ತೆರೆಯೋ ನೋಡು. ಗ್ರಾಹಕರಾದ ನಮ್ಮ ಕೆಲವು ಮುಖ್ಯ ಜವಾಬ್ದಾರಿನ ಕಾತೊಂದು ಬರಡಾಪುಂಡು. ಹಕ್ಕು ಬೊಕ್ಕ ಜವಾಬ್ದಾರಿ ಪಂಪುನವು ಒಂಜಿ ನಾಣ್ಯದ 2 ಮೋನೆದ ಲೆಕ್ಕ. ಹಕ್ಕು ಪಂಪುನ ಹಿಡಿದು ದುಂಬು ನಮ್ಮ ಜಾಗೃತಿನ ಪಟ್ಟ ಒಂದು ಬರೋಡಾಪುಂಡು. ಗ್ರಾಹಕರು ಸೊತ್ತುಲೆನು ಕೊರ್ಪುನೆಯ ದೆತನ್ನ ಸಮಯಡು ಅವೆತ್ತ ಗುಣಮಟ್ಟದ ಅರಿವು ಸಂಪೊಲಿಗೆ ಮಲ್ಪೊಡಾಪುಂಡು. ಗ್ರಾಹಕರಿಗೆ ತನ್ನ ಸೊತ್ತುಲಿನ ಗುಣಮಟ್ಟ ನಿರ್ಧಾರ ಮಲ್ಪುನಂಚಿತ್ತಿನ BIS, AgMark, ಹಾಲ್ಮಾರ್ಕ್ ಇಂಚಿಪ್ಪ ಮಾಹಿತಿ ಗೆತನೋಡು. ಗೆತನ್ನ ಸೊತ್ತುಲೆಡು ತೊಂದರೆ ಇತ್ತುಂಡ ಇಜಿಂಡ ಮೋಸ ಅಂಡ ದೂರು ದಾಖಲೆ ಮಲ್ಪರ ತಯಾರಾದಿಪ್ಪೊಡು. ಏಪಲ ಗೆತನ್ನ ಸೊತ್ತುಲಿನ ಸರಿಯಾಯಿನ ಬಿಲ್ ಪಂಡ ಕ್ರಯಚೀಟಿ ಪಡೆಯನಿಯರ ಮದಪ್ಪರ ಬಲ್ಲಿ. ಗ್ರಾಹಕರ ಗೆತನ್ನ ಮಾಲ್ದ ಬಿಲೆ ವಾಯಿದೆ ತಾರೀಕು ಉಪಯೋಗ ಮಲ್ಪುನ ಕಿರಮೋ ಗೆತನಡಾಯಿನ ಮುಂಜಾಗ್ರತೆ ಉನ್ನತ ಮಾಹಿತಿ ಪಡೆಯೋಡು. ಕಾನೂನು ಬಾಹಿರ ಆಯ್ನಂಚಿತಿನ ಕಾಳಸಂತೆ ಪಂಡ ಬ್ಲಾಕ್ ಮಾರ್ಕೆಟ್ ಸರಕು ಖರೀದಿಗೂ ಉಮೇದು ಕುರಿಯರಬಲ್ಲಿ. ಒವ್ವೇ ಒಂಜಿ ಸರಕುನು ಅಮಸರಡು ಗೆತ್ತೊನ್ನ ಬಿಡ್ದು ವಿಚಾರಶೀಲತ್ವ ಗುಣ ಅಳವಡಿಸಾವೊಂದು ಗೊತ್ತುನೂ ಏಟಿ.
ಪನ್ಪ ಅಪಗ ಹಕ್ಕು ಸಂರಕ್ಷಣೆ ಪನ್ನಗ ಮುಲ್ಪ ಗ್ರಾಹಕನ ಹಕ್ಕು ಪಂಡ ದಾದಾ ಪಂಪಿನಂಚಿನ ಪ್ರಶ್ನೆ ಪುಟ್ಟನವು ಸಹಜ. 1980 ಗ್ರಾಹಕ ಹಿತರಕ್ಷಣಾ ಕಾಯ್ದೆದ ನಿಲೆಟ್ಟು ಈ ಎಣ್ಮ ಹಕ್ಕು ಗ್ರಾಹಕಿನ ಮೂಲಭೂತ ಹಕ್ಕಾದ ಘೋಷಣೆ ಆತಂಡು. ಮರ್ದು ಕರೆಂಟದ ವಸ್ತು ಗ್ಯಾಸ್ ಸಿಲಿಂಡರ್ ಮುಂದಿರ್ದು ರಕ್ಷಣೆ ಪಡೆಪಿನಂಚಿನ ಸಂರಕ್ಷತೆದ ಹಕ್ಕು ಗ್ರಾಹಕಿನ ಗೆತನ್ನ ಸೊತ್ತುದ ಪ್ರಮಾಣ ಬೆಲೆ ವಾಯಿದೆ ಇಂಚಿತಿನ ಮಾಹಿತಿ ಗಳಿಸುವ ಹಕ್ಕುಲ ಗ್ರಾಹಕಿನ ಮಾರಾಟಗಾರೆ ನಿರ್ದಿಷ್ಟ ಸೊತ್ತುಲೇನು ಗೆತನಿಯರ ಒತ್ತಾಯ ಮಲ್ತಂಡ ಆಯ್ಕೆ ಮಲ್ಪಿನಂಚಿನ ಹಕ್ಕು ಏಪಲ ಗ್ರಾಹಕರಿನ ವಂಚನೆಗೆ ಬಲಿಯಾಂಡ ಅತ್ತಂಡ ಗೆತನ್ನ ಮಾಲಡು ಅತೃಪ್ತಿ ಇತ್ತಂಡ ನ್ಯಾಯಾಲಯಡು ದೂರು ದಾಖಲೆ ಮಲ್ಪಿನಂಚಿನ ಅತ್ತಂಡ ಕೇಂದ್ರಂಚಿತಿನ ಹಕ್ಕು ಗ್ರಾಹಕಿನ ಗೆತನ್ನ ಸೊತ್ತುಲೆಡು ಭಿನ್ನ ಇತ್ತಂಡ ಐಕ್ ಬೋರ್ಡಾಯಿನಂಚಿತಿನ ಪರಿಹಾರನು ಸೂಕ್ತ ರೀತಿಡು ಕೇಂದ್ರ ಹಕ್ಕು ಗ್ರಾಹಕಿನ ಆದಂತುಂಡು ಅವತ್ತಂದೆ ಗ್ರಾಹಕರ ಗೆತನ್ನ ಸೊತ್ತುಲೆನ ಸರಿಯಾಯಿನ ಮಾಹಿತಿ ಗಳಿಸುನಂಚಿತಿನ ಶಿಕ್ಷಣದ ಹಕ್ಕು ಗ್ರಾಹಕರಿನ ಪ್ರತಿ ಗ್ರಾಹಕಿ ಮೂಲಭೂತ ಅವಶ್ಯಕತೆ ಆಯ್ನಂಚಿತ್ತಿನ ಆಹಾರ ನೀರು ವಸತಿ ಆರೋಗ್ಯ ಶಿಕ್ಷಣ ಬೊಕ್ಕ ಸ್ವಚ್ಛ ವಾತಾವರಣ ಗಳಿಸುವ ಹಕ್ಕು ಆಯನವು ಒಂದು ಮಾತು ತೊಟ್ಟುಗು ಬದುಕದ ಗುಣಮಟ್ಟನು ನಿರ್ಧಾರ ಮಲ್ಪುನಂಚಿತ್ತಿನ ಸ್ವಚ್ಛ ಪರಿಸರದ ಹಕ್ಕು ಏಪಲ ಗ್ರಾಹಕರಿನ ವಿಶ್ವ ಗ್ರಾಹಕ ಹಕ್ಕು ಸಂರಕ್ಷಣಾ ದಿನದ ಈ ನಿಲೆಟ್ಟು ನಮ್ಮ ಗ್ರಾಹಕರಾದ ಒಂಜಾತು ಮಾಹಿತಿ ಗಳಿಸುವ ಒತ್ತೊಂದು ಜಾಹೀರಾತು ಪೊರ್ಲುಗು ಮರಳು ಕಟ್ಟಂದೆ ನಂಬುನಕಲು ಇತ್ತಂಡ ವಂಚಗೆಲ್ಲ ಉಲ್ಲೇರು ಪಂಪಿ ಪಾತೆರ ನೆಂಪುದಿ ಒಂದು ಕೊರದುಗೆ ತೊನ್ನ ವಹಿವಾಟು ಮಲ್ಪುಗತ್ತೆ ಪ್ರತಿವಾರ ನೊಂಜಿ ಹೊಸ ಪಾತೆರ ಕತೆ ನೆಕ್ಕಿನ ಗುರುಜಿ ಪೇಪರೊಂದು ಹಿರಿತ ಪದರಂಗಿತ ಚಾವಡಿದ್ದು ಶ್ರೋತೃಲೆ ಈತನೆಟ ಪದರಂಗಿತ ಕೇಂದ್ರ ಪ್ರಸ್ತುತ ಮಲ್ತಿನರ್ ಅಕ್ಷತಾ ರಾಜ್ ಒಂದು ಇನಿತ ತುಳು ಕಾರ್ಯಕ್ರಮ ಕೇಂದ್ರಿನ ಮಾತ್ರೆಗಳ ಸೊಲ್ಮೆಲು